ಗುಣಪಾಲ್ ಕಡಂಬೆರೆ ಅಂಚನೆ ವೇದಿಕೆ ಉಡುಪುನ ಪೂರ ಅತಿಥಿಲ ಅಂಚನೆ ಎನ್ನ ಕಂಬಳದ ಪೂರ ಮಿತ್ರರನ ಕುಲೆ ಅಂಚನೆ ತೀರ್ಪು ವರ್ಗದ ಕುಲೆ ಅಂಚನೆ ಇರುತ್ತೆ ಯಜಮಾನನ ಕುಲೆ ಕರಿನ ಕುಡ್ಲದ ಕಂಬಳೋಡು ದಾದನ ಒಂಜಿ ದುರ್ಘಟನೆ ನಡೆತಂಡೆ ಒಂದು ಸಾಕ್ಷ್ಯವಾದ ಪನ್ಪುಂಡ ತೆರಿಯಂದ ಏನಡ ತಪ್ಪಾದುಪ್ಪು ಗುಣಪಾಲ್ ಕಡಂಬೆರೆ ಈರ್ನ ಮನಸ್ಸಿಗೆ ಬೇಜಾರಿತ್ತಂಡ ಒಂದೇನು ಈ ವಿಷಾದವನ್ನು ವ್ಯಕ್ತಪಡಿಸೋದಿಲ್ಲ ಈರು ಎನ್ನ ಮಾರ್ಗದರ್ಶಕರಾದ ಏನನ್ನು ಒಂದೇ ವರ್ಷ ಅಂಡಲ ಬಾರಿ ಮೋಕೆ ಮಾಲ್ತದೆ ಎನ್ನೊಟ್ಟಿಗೆ ಇದ್ದಾರೆ ಪ್ರತಿಯೊಂದು ವಿಷಯಡ್ಲ ಯಾನ ಇರ್ನ ಪಿರಾವಡೆತ್ತಿನೇ ದಾದನ ಇನಿ ಆಂಡು ನಮ್ಮ ಉಲಯದ ಕಮ್ಯುನಿನಲ್ ಗ್ಯಾಪ್ ಅನ್ಪೇರು ನಮ್ಮ ಅಂಚಿನ ಆದು ಪೋತುಂಡು ನೆಕ್ಕಿ ಇರ್ನ ಇಂಕಿ ಕ್ಷಮೆ ಒಪ್ಪಡು ನೆಟ್ಟು ಯಾನು ಕ್ಷಮೆಕ್ಕೆ ನೆಟ್ಟು ಎಲ್ಲಿ ಆತಜಿ ಕುಟುಂಬ ಕಡ್ಪೇರು ಇರ್ನ ಆಶೀರ್ವಾದ ನನ್ನಲ್ಲ ಇಂಕ್ ಉಪ್ಪಡು ಈ ಮೀಯಾರ ಪೊರ್ಲು ನಡಪಡು ಈ ವೇದಿಕೆಗೆ ನಾನು ಒಂದು ದಿವಸ ಒಂದು ಎನ್ನರಡ್ಡು ಪಾತ್ರ ಅಂಚನೆ ಎನ್ನ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರು ದೇವಿ ಪ್ರಸಾದ್ ಶೆಟ್ಟರ ಕ್ಷಮೆಕೆಯೊಂದು ನನ್ನ ದುಂಬುದ ದಿನಟ್ಟು ಇಚ್ಚಿನ ಓಲ ಐತಗರ ಘಟನೆಗಳು ನಡಪಂದೆ ಯಾನಿ ಸಮಿತಿಡು ನಿಷ್ಠೆಡು ಶ್ರದ್ಧೆಡು ಬೇಲೆ ಮಲ್ಪೆಂದು ಎನ್ನ ಪಾತ್ರವನ್ನು ಪನ್ನೊಂದು ಮುಗಿತೊಂದಿಲ್ಲ ಜೈ ಕಂಬಳ ನಮ್ಮ ಕಂಬಳ ಬಾರಿ ಪುರ್ಲುದ ಪಾತೆರ ಅಂಜನೆ ಸಮಸ್ತ ಕಂಬಳ ಅಭಿಮಾನಿನ ಮನಸ್ಸಿಡುತ್ತಿನ ಬೇನೆ ಇನಿ ದೂರಾಣ ಬಂದೆಂಗ್ಲು ಎನ್ನುವ ಇನಿ ಆಯ್ನಂಜಿತ್ನ ವಿವಾದ ಬಾರಿ ಪುರ್ಲುಡು ಇತ್ಯರ್ಥಾಂಡು ಮಾತೆರೆಗ್ನ ಶ್ರಮಿಸಾಯಿನ ಮಾತೆರೆಗ್ಲ ಕಂಬಳ ಅಭಿಮಾನಿನ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಅರ್ಪಣೆ ಮಲ್ತದಿಲ್ಲ.